ಗಂಗೊಳ್ಳಿದ ಮಡಿ ತಲ್ಪ ಒಂಜೇ ಸಮ ಕಡಲು ದಂಡೆ ತಿನ್ನೊಂದುಂಡು ಮೀನು ಪತ್ತು ನಾವು ಉಂತುದುಂಡು ಜನ ಮಂಡೆಗೆ ಕೈ ಕೊಡ್ತೇರಿ. ಇಡೀ ತುಳುನಾಡು ಸುಮಾರು 25 ವರ್ಷದ ಬೊಕ್ಕ ಎಡ್ಡೆ ಬರ್ಸ ಸುರುಕೆ ಬೈದನು ಅಂಚಾದು ತುದೆ ಕೆದು ತೋಡು ತಾರು ಮಾರು ಮಾತ ದಿಂಜಿದ್ರು ಐತ ಜೊತೆಟು 30 ವರ್ಷದ ಬೊಕ್ಕ ಕಡಲ್ ಕೆರೆಪು ಜೋರಾದು ತುಳುಕರೆ ಇಡಿತ ತಾರೆ ಮರ ಇಲ್ಲು ಮಾತ ಕಡಲ ಬಾಯಿಗೂ ಅಲ್ಲಲ್ಲು ಬುಡ್ದನು. ಗಂಗೊಳ್ಳಿದ ಮಡಿ ಜಾಗೆಡು ದಂಡೆನು ಕಡಲು ಅಲ್ವದಲಕ ತಿಂದೊಂದು ಪುನವೆನು ತೂದು ಮೀನವೆರು ಕಸಬು ಉಂತಾದು ಚಿಂತೆಗೆ ಬುರ್ದೇರು. ಗುಜ್ಜಾಡಿ ಗ್ರಾಮ ಪಂಚಾಯತ್ ಸುತ್ತುಡು ಕಡಲ್ ಕೆರೆಪು ಅಂತೆ ಇತ್ತನು ಕರಿ ರಡ್ಡು ದಿನೋಡ್ದಿಂಚ ಮರ ಇಲ್ಲು ಮಾತವೆನು ತಿರೆ ಕೈಟು ಒಯ್ತೊಂದುಂಡು ಅಂಚಾದು ಜನ ಮಂಡೆಗೆ ಕೈದೀದು ಕುಳ್ಳ್ಯರು. ಮರ ತೊಟ್ಟುಗು ಕಡಲ ರೊಟ್ಟುತ್ತಿನ ಬೋಟುಲೆನು ತಿರೆ ತಾಂಟದು ನೂಕುದುಂಡು ಮಡಿಟು 500 ಬೋಟುಲು ಮೀನು ಪತ್ತೊಂದು ಪುವ ಆಂಡ ಇತ್ತೆ ಓಡೋಡು ಮೀನು ಪತ್ತೆರೆಗ್ಲ ಆವೊಂದುಜ್ಜಿ ಕಡಲು ಕೇದು ದಕ್ಕೊಂದುಂಡು ಬೋಟು ಮುರ್ಕುಂಡ ಎಂದದು ಜನ ತಿಗಲ ಕೈಟು ಪತ್ತೊಂದೇರು. 15 ಎಚ್ಚ ವರ್ಷ ದುಂಬು ಕಟದಿನ ಕಲ್ಲು ದಂಡೆಲ ಈ ಸರ್ತಿ ಸಡ್ಲುಡು ಉದುರ್ದುಂಡು ಮೀನು ಪತ್ತನಕಲು ಬೋಟುಲೆನ್ನು ಮಿತ್ತು ಒಯ್ತದು ದೀವರೆಗೂ ಪುನಃ ಇಂಚ ಆತಿನ ತೂತುಜಿ ಕಡಲ್ದ ಹಬ್ಬರ ಭಯಂಕರ ಪಂಪೆರು ಅಲ್ಪದಕಲು ಕೆಲ ಅಧಿಕಾರಿಲು ಬತ್ತು ತೂದು ಬರೆ ಒಂದು ಪೋತೇರು. ಇತ್ತ ಪೊಡಿಸುದ್ದಿಲು ಜಸ್ಟಿನ್ ತೆರಾಕ್ಸ್ ತನ್ನ ಮದ್ಮಲು ಜೆನ್ನಿಫರ್ ಆನಿಸ್ಟನ್ಗೂ ಅಪ್ಪೆ ದುಂಬು ನಿರ್ತಿನವೇನು ಮಾತಾ ಮದತ್ತು ಅಲೆಂಡ್ಲ ಮದ್ಮೆಗೆ ಲೆಪ್ಪುಲಾಂದುದು ಕೇನೊಂದೇರು. 41 ಪ್ರಾಯದ ಯಾಕ್ಟರ್ ಅಲೆ ಅಪ್ಪೆಲ್ಲ ಬತ್ತಂಡ ಪೊರ್ಲುಂದು ಪಂತೇರು. ಅಪ್ಪೆ ನ್ಯಾನಿಡೋ ಮಗಲು ಬಗೆಟು ಎಂಚಿನೆಂಚಿನವೋ ಪಂತಿನ ತಂದೆ ಬರೆದು ಮಗಳಡ ಲಡಾಯಿ ಮಲ್ತುತ್ತೇರು. ಜಬ್ಬ ಒಟ್ಟೋಡು ತಿರ್ಗುನವೆನಿಂದು ನೆರೆದಿತ್ತೇರು. 2 ವರ್ಷದಿಂಚ ಅಪ್ಪೆ ಮಗಳ ನಡಟು ಪಾತ್ರೆ ಕಥೆನೇ ಇತ್ತಿಜಿ ಇತ್ತೆ ಅಪ್ಪೆ ಕಾರು ಮುಟ್ಟು ಆಪರೇಷನ್ದು ಲಕದೇರು. ಅಪ್ಪೆಗೂ ನನೊಂಜಿ ಅವಕಾಶ ಕೊರುಂದುದು ಕಂಡನ್ಯಾಪಿನಯೇ ಬುಡದಿಡ ಕೇನೊಂದೇರು. ಕಾಕಜಿ ಕಡಪುವೆ ಬತ್ತಿರಡ ಪಾತೆರು ಬಗೆಟು ತೂಕ ಇಂತಿರು ಜೆನ್ನಿಫರ್. ಮಡಿಕೇರಿದ 43 ಪ್ರಾಯದ ಸಂಪಾಜೆ ವಿನೋದ್ ಕುಮಾರ್ ಎಂಪಿನ ವಿಲೇಜ್ ಅಕೌಂಟೆಂಟ್ನು ಸುಳ್ಯ ತಾಲೂಕು ಪಂಚಾಯತ್ ಲಂಚದೆತ್ತೊನ್ನಗ ಲೋಕಾಯುಕ್ತ ಪೊಲೀಸರು ಬಲೆಕ್ ಪಾರ್ದೇರು. 3,000 ರೂಪಾಯಿ ಲಂಚದೆತ್ತೊನ್ನಗ ತಿಕ್ದು ಬುಡ್ದೇರು. ನಸೀಮ ಇಂಪಿನರು ಪೇರರ್ ಕೊಡು ಜನಾರ್ದನಡ ಒಂತೆ ಜಾಗೆದೆ ತಂದಿತ್ತೇರು. ಅವೇನು ಬರೆವರೆಗೂ ವಿನೋದ್ ಕುಮಾರ್ ಲಂಚಕ್ಕೆಂದೇರು. ನಸೀಮರ್ನ ಪಲೆ ಮೊಹಮ್ಮದ್ ಹನೀಫ್ ಈ ಬಗೆಟು ಲೋಕಾಯುಕ್ತಗೂ ದೂರು ಕೊರ್ದಿತ್ತೇರು. ಅರಡ ಲಂಚದೆತ್ತೊನ್ನಗ ಲೋಕಾಯುಕ್ತ ಪೊಲೀಸರು ಕೈ ಲಂಚದೊಟ್ಟುಗೂ ಪತದೇರು. ಲೋಕಾಯುಕ್ತದ ಮೋಹನ್ ದಾಸ್ ಉಮೇಶ್ ದಿಲೀಪ್ ಮಂಜಯ್ಯ ಮೊಕಲು ಮಾತ ದಾಳಿ ಸಂದರ್ಭಗಳು ಇತ್ತೇರು. ಕಾಸರಗೋಡು ತಾಲೂಕದ ಕಡಪುರ ಪೊಯ್ಯಜಾಲಡು ಕಡಲಾಮೆ ಒಂಜಿ ಗಾಯ ಆದು ಬದಿಕು ಬತ್ತಿನ ಕಲಿನ ಜನಕುಲೆಗೂ ಕಣ್ಣುಗು ಬುಡ್ದುಂಡು 45 ಕಿಲೋದಾತು ತೂಕದ ಒಂದು 35 ಪ್ರಾಯದ ಒಂದು ತೆರಿನಕುಲು ತೆರಿಪಾದೇರು. ಕಡಲಾಮೆನ್ಲ ಲೋಕದ ಹಲಿ ಪಟ್ಟಿಡು ಉಲ್ಲ ತಲತಕುಲಾಯಿ ಅಜೀಜ್ ಫೈಜಲ್ ರಿಯಾಜ್ ಅಶ್ರಫ್ ಫಯಾಜ್ ಮುಕುಲ್ ಮಾತಾ ಸೇರ್ದು ಆ ಯಾಮೆಗೂ ಮರ್ದು ಮಲ್ತೇರು. ಪಾಡಿ ಇಲಾಖೆ ಅಧಿಕಾರಿ ವಿನೋದ್ ಅವೇನು ಕೈಕದೆ ತೊಂಡೇರು. ನೀಲೇಶ್ವರಡುಪ್ಪುನ ಕಡಲಾಮೆ ಕಾಪು ತಂಡಗೂ ಆ ಯಾಮೆನು ಕೊಡ್ತೇರು. ಐತ ಗಾಯಪುರ ಗುಣ ಆಯ್ಬಕ್ಕ ಆ ಕಡಲ ಯಾಮೆನು ಕೂಡ ಕಡಲ್ಗೂ ಬುಡ್ರೆಗುಲ್ಲೇರು. ತಹಸೀಲ್ದಾರ್ ಬಕ್ಕ ಕುಡ್ಲ ಗ್ರಾಮಾಂತರ ಪೊಲೀಸರು ಗರೋಡಿದಲ್ಪ ದಾಳಿ ಮಾಡ್ತದ್ದು ಕಲ್ವ ಗ್ಯಾಸ್ ಸಿಲಿಂಡರ್ ದೀದಿತ್ತಿನ 5 ವರ್ಷದ ತಾರನಾಥ್ ಇಂಪಿನರನ್ನು ಪತದೇರು. ತಹಸೀಲ್ದಾರ್ ಶಿವಪ್ಪ ಲಮಾಣಿ ಪೊಲೀಸರನ್ನೇ ತಂದು ಈ ದಾಳಿ ಮಲ್ತೇರು. 15.5 ಕಿಲೋ ತಾತು 14 ಸಿಲಿಂಡರ್ 5 ಕಿಲೋ ತಾ 22 ಸಿಲಿಂಡರ್ನು ಸೀಸ್ ಮಲ್ತೇರು. ಬ್ಯಾತ ತೂಕದ ಬೊಕ್ಕ ಖಾಲಿ ಸಿಲಿಂಡರ್ಲ ಇತ್ತ. ತಾರನಾಥ ಮಾರ್ಕೆಟ್ ಹಿಡಿದು ಕಡಿಮೆಗೆ ಗ್ಯಾಸ್ ಮಾರೊಂದಿತ್ತೇರು. ಮರೋಲಿಡು ಪೊಯ್ಯ ಕಂಡದು ಸಾಗವೊಂದಿತ್ತಿನ 17 ಲಾರಿಲೇನ್ಲ ಪತು ಪಾಡ್ದೇರು. ಬೆಂಗಳೂರಿಗೂ ಕಂಡದು ಪೊಯ್ಯ ಸಾಗವೊಂದಿತ್ತೇರು. ಲಾರಿಲೇನು ಮಾತಾ ತಹಸೀಲ್ದಾರ್ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ಗೂ ಸಾಗಾದೇರು. ಕಡಕ್ಕರ ಸುದ್ದಿ ತೆರ್ಲೆ ಉಬರ್ಡ್ ಪೊನ್ನ ಜಡೆ ಒಯ್ತೀನಿ ಅಂದ ಕಾಲೇಜ್ ಗಲಾಟೆ ಪೊಲೀಸ್ ಲಟ್ಟು ಪೆಟ್ಟು. ನಗರ ಶುದ್ಧ ಮಲ್ಪರೆಗೆ ಗಟ್ಟಿ ಕಾನೂನು ರಾಜ್ಯ ಸರ್ಕಾರದ ಪುಸ ಸ್ವಚ್ಛ ನೀತಿ. ಬಸ್ ಬೊಕ್ಕ ಲಾರಿ ನಡುಟು ತಾಂಟು ಒರಿ ಸಾವು 30 ಜನಕ್ಕೂ ಗಾಯ. ಕುಂದಾಪುರ ಗಂಗೊಳ್ಳಿಡ್ಲ ಕಡಲ್ದ ಬಿರ್ದು ಕಡಲ್ ಕಿರೆಪುಗು ಊರ್ದಕುಲು ಬೆಗರಿಯರಿ. ಅಪ್ಪೇನು ಲೆಪ್ಪು ಮದ್ಮಲೆಗೆ ಪಂಡಿ ಮದ್ಮಯೆ ಸುಳ್ಯ ಊರು ಲೆಕ್ಕೇರು ಲೋಕಾಯುಕ್ತ ಬಲೆಕ್. ಗಾಯ ಅದು ಅರುಕು ಬತ್ತಿ ಕಡಲಾಮೆ ಕಡಪುರ ಪೊಯ್ಯ ಜಾಲಡು ತಿಕ್ಕಡು. ಒಂಜಿ ಕಡೆ ಪೊಯ್ಯ ಅಂಚೆಡು ಸಿಲಿಂಡರ್ ಕಲ್ವ ತಾಜಿದ ಮಾಲ್ ಕೈಪತ್ತು. ಒಂದು ಈ ಪೊರ್ತದ ತುಳು ವಾರ್ತೆ ನನಾತ ಸುದ್ದಿಗೆ ತೂವೊಂದು ಪ್ಲೇ V4 ನ್ಯೂಸ್ ಬೊಕ್ಕ ಲಾಗಿನ್ ಮಲ್ಪ್ಲೆ v4news.com ಸೊಲ್ಮೇಲು.